ಪೆಲತೆರಿತ ಮಸಾಲ ಫ್ರೈ ಮಲ್ಪೊಂದುಲ್ಲೆ ಯಾನ್. ಮಸಾಲ ಫ್ರೈ ಮಲ್ಪೊಡಿಗೆ ಜೋಕ್ಲೆಗ್. ಖುಷಿ, ಬಲ ಬಲ, ನೆತ್ತ ಸಿಪ್ಪೆ ತಗೋರು ನಿಕ್ ಬೊಡ್ಚ, ಬಲ. ಬೇಯ್ಪದೀತ ಫಸ್ಟಿಗೆ ಬೇಯ್ಪದೀತ್ ಚೋಳಿ ದೆಪ್ಪರ ಸುಲಭ ಸುಲಭದಲ್ಲಿ ಬಂಗ ಉಂಟದ. ತರಕ್ಕೆ ಚೋಳಿ ಕೊಡ್ತೀನಿ. ಇದು ಕಪ್ಪುದಲ್ಲ ದೆಪ್ಪ, ಶೋಕ ಆಗುತ್ತೆ. ಬೋರ್ನ ದೆಪ್ಪು ಜನ ತಿನ್ಕ. ಮಸಾಲ ಫ್ರೈ ಲಾಯ್ಕ್ ಆಪು, ಮಸ್ತ್ ಜೋಕ್ಲೆ ಪೂರ ಖುಷಿ ಆಪು. ಪೆಲ್ತೇರಿತ ಮಸಾಲ ಫ್ರೈ. ಮತ್ತೆ ಚೋಳಿ ದೆಪ್ಪನೆ ಮಲ್ಲ ಬಂಗದವಿ ಐಕೆ ಬೇಯ್ಪತ್ ದೆತ್ತೊಂದುಲ್ಲು. ಕುಕ್ಕಟ್ ಬೇಯ್ಪತ್, ಕುಕ್ಕಟ್ ಒಂಜಿ ನಾಲೈನ್ ವಿಸಿಲ್ ಪಾಡ್ತೆ. ಏನ್ ಮೂಲ ಎಣ್ಣೆ ಬೆಚ್ಚಾರದಿತ್ತು. ಎಣ್ಣೆ ಬೆಚ್ಚ ಆನಗ ನೆಕ್ ಬೇಸಪ್ಪು ಪಾಡೊಂದುಲ್ಲೆ. ಬೇಸಪ್ಪು ಅಂಚನೆ ಉಂದು ಬೊಳ್ಳುಳ್ಳಿ ಪಾಡೊಡು. ಬೊಳ್ಳುಳ್ಳಿ ಗುದ್ದುದು ಪಾಡ್ಲೆ, ಲಾಯ್ಕ್ ಆಪುಂಡು ಬೊಳ್ಳುಳ್ಳಿ ಪಾಡ್ಂಡ. ಬೊಕ್ಕ ಪೆಲ್ತೆರಿ ಜಾಸ್ತಿ ಎಡ್ಡೆ ಬೇಯೋಡು. ಲಾಯ್ಕ್ ಬೇಯ್ತುನ ಮಾತ್ರ ಎಡ್ಡೆ ಆಪುಂಡು, ಇಜ್ಜಂಡ ಆತ್ ಎಡ್ಡೆ ಆಪುಜಿ. ಕುಕ್ಕಟ್ ಕುಕ್ಕಡ್ ಬೇಯರೆ ದೀಲೆ, ಲಾಯ್ಕ್ ಬೇಯ್ಪುಂಡು. ಒಂಜಿ ಐನಾಜಿ ವಿಸಿಲ್ ಪಾಡೊಡು, ಆಪುಂಡು. ಅಂಚನೆ ಬೋಡಂಡ ಚೂರು ಜೀರಿಗೆ, ಚೂರು ಜೀರಿಗೆ ತರಿಪಾಡೆ, ಲಾಯ್ಕ್ ಆಪುಂಡು ಉಂದು. ತೂಲೆ, ಬೇಯ್ಪದೀತಿನ ಪೆಲತೆರಿ ಪಾಡೊಂದುಲ್ಲೆ. ನೆಕ್ಕ್ ಯಾನ್ ಖಾರಗ್ ಮುಂಚಿತ ಪೊಡಿ ಪಾಡೊಂದುಲ್ಲೆ. ಎಡ್ಡೆ ಮುಂಚಿತ ಪೊಡಿಲ ಪಾಡೊಲಿ. ಎನ್ನಟ ಇತ್ತೆ ಎಡ್ಡೆ ಮುಂಚಿತ ಪೊಡಿ ಮಲ್ತಿನ ಇಜ್ಜಿ, ಮೂಲು ಕರೆಂಟಲ ಇಜ್ಜಿ ಪೊಡಿ ಮಲ್ಪುಕ ಅಂದ್ ಪನ್ನಗ. ಅಂಚಾತ್ ಯಾನ್ ಮುಂಚಿತ ಪೊಡಿ ಪಾಡ್ತೆ. ಉಂದೆನ್ ಲಾಯ್ಕ್ ಇಂಚ ಮಿಕ್ಸ್ ಮನ್ಪೊಡು. ಎಡ್ಡೆ ನೆಟ್ ಫ್ರೈ ಆವೊಡು. ಫಸ್ಟ್ ಬೇಯ್ತು ಉಪ್ಪುಂಡು ಅತ, ಆಂಡಲ ಚೂರು ಎಣ್ಣೆಟ್ ಫ್ರೈ ಆನಗ ಲಾಯ್ಕ್ ಆಪುಂಡು ತಿನ್ರಗ್. ಕುಡರ ಪನ್ಪೆ, ಪೆಲತೆರಿ ಎಡ್ಡೆ ಬೇಯೋಡು. ಬೇಯ್ತುನ ಮಾತ್ರ ಎಡ್ಡೆ ಆಪುಂಡು, ಇಜ್ಜಂಡ ಆತ್ ಎಡ್ಡೆ ಆಪುಜಿ. ದುಂಬು ಪೂರ ಎಂಚ ಪಂಡ, ಪೆಲತೆರಿನ್ ಬೇಯ್ಪತ್, ಉಪ್ಪು ಪಾಡ್ದ್ ಬೇಯ್ಪತ್, ದೊಂಬುಗು ದೀತ್ ನುಂಗತ್ ಬರ್ಸತಪಗ ಸ್ಟೋರ್ ಮಲ್ತುದು ತಿನೊಂದಿತ್ತೆರ್. ಇತ್ತೆ ಪೂರ ಇತ್ತೆದ ಜೋಕ್ಲೆ ಪೂರ ಉಂದು ಪೂರ ಗೊತ್ತಿಜ್ಜಿ. ಬೊಕ್ಕ ಇತ್ತೆದ ಜೋಕ್ಲೆಗ್ ಚೂರು ಡಿಫರೆಂಟ್ ಆದ್ ಮಲ್ತುದು ಕೊರ್ಂಡ ತಿನ್ಪೆರ್. ಅಂಚಾದ್ ಇಂಚ ಮಲ್ತ್ ಕೊರೊಂದುಲ್ಲೆ. ಪಿದಾಯಿಟ್ ಬರ್ಸ ಬರೊಂದುಂಡು. ಬರ್ಸಗ್ ಬೆಚ್ಚ ಬೆಚ್ಚ ಪೆಲ್ತೆರಿ ಮಸಾಲ. ದುಂಬುತ ಕಾಲ ಪಂಡ ಎನ್ನುನಗ ಮಸ್ತ್ ಖುಷಿ ಆಪುಂಡು. ದುಂಬುತಕ್ಲ್ನ ಆರೋಗ್ಯಲ ಎಡ್ಡೆ ಇತ್ತ್ಂಡ್, ಅಕ್ಲ್ನ ಫುಡ್ಲ ಇಂಚಿನ ಇತ್ತ್ಂಡ್. ಆಂಡ ಇತ್ತೆ ತಕ್ಲ್ನ ಆರೋಗ್ಯಲ ಹಾಳಾತ್ಂಡ್, ಇಂಚಿನ ಫುಡ್ಲ ತೂಯೆರಿಜ್ಜಿ. ಆಂಡ ಗೊತ್ತಿತ್ತ್ಂಡ ನಮ್ಮ ನಮ್ಮ ಜೋಕ್ಲೆಗ್ ನಮಕ್ ಮಲ್ತ್ ಕೊರೊಲಿ ಅತ. ಅಂಚಾತ್ ಇನಿತೊಂಜಿ ಕಿನ್ಯ ವೀಡಿಯೋ ಏನ ಪೆಲ್ತೆರಿ ಮಸಾಲ ಮಲ್ಪುನಗ ತೋಜಕಂದಾಂಡ್. ಅಂಚಾತ್ ಈ ವಿಡಿಯೋನು ಇಡೆಗೆ ಉಂತಾವೊಂದುಲ್ಲೆ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ. ಅಂಚನೆ ನಿಕಲ್ನ ಸಪೋರ್ಟ್ ಉಪ್ಪಡ್. Thank you.